ಈ ಕಾರ್ಯಕ್ರಮದ ಪ್ರಾಯೋಜಕರು ಸೈಕಲ್ ಪ್ಯೂರ್ ಅಗರಬತ್ತಿ, ಸಹ ಪ್ರಾಯೋಜಕರು ನಿಪಾನ್ ಪೇಂಟ್, ಅಮೃತ್ ನೋನಿ, ಸನ್ ಪ್ರೀಮಿಯಂ ರಿಫೈನ್ಡ್ ಸನ್ಫ್ಲವರ್ ಆಯಿಲ್, ಸಂತೋಷ್ ರೈಸ್, ಸದ್ಗುರು ಆಯುರ್ವೇದ ಗ್ರಾಮ್ ಫ್ಲೋರ್ ಸೋಪ್, ಕಸ್ತೂರಿ ಟೀ, ಸತ್ಯನಾಥ್ ಸ್ಟೋರ್ ಬ್ರಹ್ಮಾವರ, ಕಲ್ಬಾವಿ ದ ನ್ಯಾಚುರಲ್ ಚಾಯ್ಸ್. ಸತ್ಯದೇವತಾ ಮಾತಾ ಧರ್ಮದೇವತಾ. ಲೋಕದಪ್ಪೆ ಉಲ್ಲಾಲ್ದಿನ ವಿಶೇಷವಾದ ಆರಾಧನೆ ಮಲ್ಪನ ಪರ್ಬ ಮಾರ್ನಿಮಿ. ಓರ್ಂಬ ದಿನತ ಮಾರ್ನಿಮಿಡ್ ಉಲ್ಲಾಲ್ದಿನ ಕಾಳಿಯಾದ, ಲಕ್ಷ್ಮಿಯಾದ, ಸರಸ್ವತಿಯಾದ ಆರಾಧನೆ ಮಲ್ಪನೇನು ನಮ್ಮ ತೂಪ. ಅಂಚನೆ ನವದುರ್ಗೆಲನ ಆರಾಧನೆ ಈ ಮಾರ್ನಿಮಿದ ವಿಶೇಷ. ಅಂಚಾದೆ ದೇವಿ ದೇವಸ್ಥಾನಲೆಡ್ ಭಾರಿ ವಿಶೇಷವಾದ ಮಾರ್ನಿಮಿ ನಡಪುಂಡು. ಅಂಚಿತ್ತಿನ ಮಾರ್ನಿಮಿದ ಗೌಜಿಗರ್ದ್ ಪೂಜದ ವಿಶೇಷಲೆನು ತೋಜಾವುನ ನಮ್ಮ ಟಿವಿದ ನವಮಿ ಸಂಭ್ರಮ ಪಂಪಿನ ಲೇಸುಗುಂಚಿಲಿಡ್ ಇನಿ ನಮ್ಮ ಮುಕ್ಕದ ಸತ್ಯಧರ್ಮದೇವಿ ದೇವಸ್ಥಾನದ ಪುರ್ಲು ಪುಲಿಕೆನು ನಿಕಲದುಂಬುದಿ ಒಂದಲ್ಲ. ಸತ್ಯದೇವತಾ ಮಾತಾ ಧರ್ಮದೇವತಾ ನಿತ್ಯ ನಿರ್ಮಲೆ ನಿಗಮರೂಪಳೆ, ನಿತ್ಯ ನಿರ್ಮಲೆ ನಿಗಮರೂಪಳೆ, ಪೊರೆಯೇ ಸಂತತ ಸತ್ಯದೇವತಾ ಮಾತಾ ಧರ್ಮದೇವತಾ. ಫಲ್ಗುಣಿ ತೀರದಲ್ಲಿ ಸುರತ್ ಕಲರ್ದು ಬಡಕೈಮೇಟ್ ಪಂಡ ಉಡುಪಿಗೆ ಪೊಪ್ಪಿನ ರಾಜಮಾರ್ಗ ಅಶ್ಪತ್ತಾಜೆಟ್ ದಲ 4 ಕಿಲೋಮೀಟರ್ ದಾತ ದೂರವನ್ನಗ ಸತ್ಯಧರ್ಮ ದೇವಿ ದೇವಸ್ಥಾನ ತಿಕ್ಕುಣು. ಈ ದೇವಲ್ಯದ ಪಿರೌಡ್ಲ ಮಲ್ಲ ಚರಿತ್ರೆ ಉಂಡು. ಪುಣ್ಯ ಫಲ್ಗುಣಿ ತೀರದಲ್ಲಿ ನಿನ್ನ ಧರಿಸಿ ಹೃದಯದಲ್ಲಿ, ಪುಣ್ಯ ಫಲ್ಗುಣಿ ತೀರದಲ್ಲಿ. ಮೂಲು ಉಪ್ಪನ ದೇವಿನ ಪುದರೆ ಸತ್ಯಧರ್ಮ ಅಂಚಾದ್ ದುಂಬು ಈ ಜಾಗನ ಧರ್ಮಸ್ಥಳ ಪಂದಲೆತ್ತಂದಿತ್ತೆರಿಗೆ ರಾಶಿ ಪ್ರಶ್ನೆಡು ತೋಜಿದು ಬತ್ತಿನ ವಿಚಾರದ ಪ್ರಕಾರ ಮೂಲು ದೇವಲ್ಯನ ಕಟ್ಟಾದು ದೇವಿನ ಅಂಚನೆ ದೈವಲ್ಯನ ಪ್ರತಿಷ್ಠೆ ಮಲ್ತೆರು. ಈ ಜಾಗಡು ಮಾರ್ನಿಮಿದ ಪೊರ್ತುಡು ವಿಶೇಷವಾಯಿನ ಪೂಜೆಲ್ ನಡಪುಂಡು. ಅಂಚನೆ ನಿಚ್ಚ ಅನ್ನದಾನಲ ನಡಪುಂಡು. ಒಲ್ತೊಲ್ತುರ್ದು ಭಕ್ತರ್ನ ಕುಲು ಈ ಜಾಗಗೆ ಬರ್ಪೇರು. ದೇವಿನ ಎದುರುಡು ತನ್ಕುಲೆ ಬೇನೆ ಬೆಸರ್ನ ಪಂಡೋನ್ವೇರು. ಅಂಚನೆ ಆವರ ಇತ್ತಿನ ಕೆಲಸದ ಬಗೆಟ್ಟು ಅಕುಲು ನಟ್ಟೋನ್ವೇರು. ಈ ಜಾಗಡು ಪ್ರಾರ್ಥನೆ ಮಲ್ತಿನಂದಾಂಡ ಶುದ್ಧ ಭಕ್ತಿಡು ಪ್ರಾರ್ಥನೆ ಮಂತಂಡ ಎಡ್ಡೆ ಉಡಲ್ಡು ನಟ್ಟೊಣ್ಣುಂದಾಂಡ ನಮ್ಮ ಇಂಚಿನ ಕೇನುವನ ವಾ ಕೆಲಸಗು ಜತ್ತು ಪಿದಾಡುವನ ಆ ಕೆಲಸಲ್ ಪೂರ ಕೈಕೂಡುಂಡು ಕೋಡಿ ಎತ್ತುನು ಪಂಪಿನವು ಭಕ್ತರ್ನ ನಂಬಿಕೆ. ನಿನ್ನ ಧರಿಸಿ ಹೃದಯದಲ್ಲಿ ಘನ್ನ ಮಹಿಮ ವೆಂಕಟೇಶ, ಘನ್ನ ಮಹಿಮ ವೆಂಕಟೇಶ, ಕನ್ಯ ಪದ್ಮಾವತಿಯ ಪಡೆದ ಸತ್ಯದೇವತಾ ಮಾತಾ ಧರ್ಮದೇವತಾ. ಸತ್ಯದೇವತಾ ಮಾತಾ ಧರ್ಮದೇವತಾ. ನೀನೇ ಸ್ವಧಾ
वषट्कारस्वरात्मिका नीने स्वाहा नीने स्वधा वषट्कारस्वरात्मिका त्रिधा सुधार्धमात्रा त्रिधा सुधार्धमात्रा वर्णात्मिका परात्परा वर्णात्मिका परात्परा सत्यदेवता माता धर्मदेवता सत्यदेवता माता धर्मदेवता मूलाधारे मालाधरे मूलनारायण प्रिया मूलाधारे मालाधरे मूलनारायण प्रिया कालात्मिके कालरात्रि कालात्मिके कालरात्रि बाला सुरपूजिता सत्यदेवता माता धर्मदेवता सत्यदेवता माता धर्मदेवता नित्य निर्मले निगमरूपळे नित्य निर्मले निगमरूपळे ಪೊರೆಯೇ ಸಂತತ ಸತ್ಯದೇವತಾ ಮಾತಾ. ಈ ಕ್ಷೇತ್ರದ ಬಗೆಟ್ ಮುಲ್ಪದ ಅರ್ಚಕರು ಬೊಕ್ಕ ಆಡಳಿತದ ಕುಲು ನಂಗೆ ಕೊಡಲಾತ ಮಾಹಿತಿಯನ್ನು ಕೊಡ್ಪೇರು. ಒಂದು ಸಾಧಾರಣ 200 ವರ್ಷದ ತುಂಬುದ ಜೈನ ಮನೆತನದ ಒಂಜಿ ಕ್ಷೇತ್ರ. ಅವು ಕಾಲಕ್ರಮೇಣ ಜೈನರು ಹಿಡಿದು ಅಕಲ ಅಲಿದು ಐದು ಪಕ್ಕ ಬ್ರಾಹ್ಮಣ ಸಂತತಿ ಬರ್ತದೆ ಅಕುಲ ಅಲಿದು ಒಂದು ಪಾರಿ ಬಿಡ್ಲಿ ಬಿಡ್ದು ಒಂದು ಒಂಜಿ ಕಾಡದ ಲೆಕ್ಕೆತ್ತಿನ ಒಂಜಿ ಜಾಗ ಅದು ಇತ್ತಂಡು. 50 ವರ್ಷ ಅಂಚೆನೆ ಎತ್ತಿನ ಪಕ್ಕ ವ್ಯಾಪಾರ ಬತ್ತಿನ ಒಂಜಿ ಪಿಕೆ ಗುರುಪ್ಪನ್ನು ಮಾಡಿದ್ದು ಭಾರತ್ ಮಿಲ್ಕ್ ಸಪ್ಲೈ ದ ಪೇದಾರು ನೆಕ್ಕೆ ಬರ್ತದೆ ಅರೆಗೆ ದಾದನ ಒಂಜಿ ಕನ ಕಟ್ಟದು ಆತನಾಗ ಅವೇನು ಊರ್ದ ಕಲ್ಲಡ ಕೇಂದು ಮತ್ತು ಮುಂದಾದ ವಿಷಯ ಆ ಜಾಗದ ಇತಿಹಾಸದಾದ ಪನ್ನಾಗ ಏಕಲ ತೆರಿನ ಮುಲ್ಪದ ಈ ಭೂಮಿದ ಹಾಕೊಳ್ಳು ತುಳಿತ ಮೇರೆ ಏಕಲ ಬೈಟ್ ಶಿವಣ್ಣರೇ ನಮಗೆ ರಮಣತ್ರಯ ಪಣ್ಣದು ಮೇಲೆ ಇತ್ತೆಲ್ಲ ಟ್ರಸ್ಟ್ ಯಾದುಲ್ಲೇರು ಅಕಲ್ಡ ಮಾತ ತೆರೆಯೊಂದು ಈ ದೇವಸ್ಥಾನ ನಿಮ್ಮ ಜೀರ್ಣೋದ್ಧಾರ ಮಲ್ಪಗ ಬಂದು 1964 ಪ್ರಯತ್ನ ಬರ್ತೇರು. ಆಂಡ ಅತಿ ಶೀಘ್ರವಾದ ಈ ಎಣ್ಣಿ ಲೆಕ್ಕ 1965 ಮೇಟ್ ವರ್ಮಣ ತಾರೀಕು ಬ್ರಹ್ಮಕಲಶ ಆದ್ಬೋತುಂಡು. ಇತ್ತ ತೂಪಿನ ದೇವಸ್ಥಾನ ಇದು ಸುತ್ತು ಪೌಲಿ ಪೂರ ಅವೇ 5 ಪಕ್ಕ ದಾದನ ಕಾಲದ ವಂಚಿನ ಮೈಮೆಂದು ಗೊತ್ತುಜ್ಜಿ ಒಂದು ದೇವಸ್ಥಾನ ಕೂಡ ಜೀರ್ಣಾವಸ್ಥೆ ಬರ್ತದೆ ಕೂಡ ಪೂಜೆ ಪುರಸ್ಕಾರ ಉಂಟುಂಡು. ಆಂಡ ಆ ಸಮಯಡು ಸತ್ಯಧರ್ಮ ಭಜನಾ ಮಂಡಳಿ ದೇವಸ್ಥಾನದ ಪೂಜೆ ಭಜನಾ ಮಂಡಳಿ ಇರ್ತದೆ. ಆ ಭಜನಾ ಮಂಡಳಿ ಅವಳು ಉಂಟು ಇತ್ತಿನವರ 5 ಪಕ್ಕ ರೀಸ್ಟಾರ್ಟ್ ಮಾಡ್ತದೆ. ಈ ದೇವಸ್ಥಾನ ಒರ್ಪೆರೆಗೆ ಹತ್ರ ಅವಳು ನಿರಂತರ ಶುಕ್ರವಾರ ಭಜನೆ ಮಲ್ತಂತೇರಿ 5 ಪಕ್ಕ ಕೊಡುವಂಥ ಇಂಪ್ರೂವ್ ಆನಾಗ ಸೋಣ ತಿಂಗಳೊಡ್ದು ಸೋಣ ಸಂಕ್ರಮದ ಕನ್ಯಾ ಸಂಕ್ರಮಟ ಒಂಜಿ ತಿಂಗಳದ ಭಜನೆ ಕಾರ್ಯಕ್ರಮ ಮದುವೆ ಅಂದೆ ಅವು ಇನ್ನಿಗಲು ಅಕುಲೆಲ್ಲೇರಿ ಮುರಣಿ ಒಂಜಿ ಕಾರ್ಯಕ್ರಮ ಅಂಡು 5 ವರ್ಷ ಆಂಡು 5 ವರ್ಷದಿಂಚಿ ಅಕುಲೆ ಆ 30 ದಿನ 30 ಜನ ಮೆಂಬರ್ ಎಂಕುಲೆ ಪುರ ಈ ಉಡ್ದಕುಲೆ 30 ಮೆಂಬರ್ನ ಕುಲು ಇನ್ನಿಗಲ ಭಜನೆ ಮಾಡ್ತೀವಿ. ಲಾಸ್ಟ್ ದಾನಿ ಅಹೋರಾತ್ರಿ ಭಜನೆ ಮಂಗಳೋತ್ಸವ ಅದು ಒಂದು ಮುರಣಿ ಪೋಯಿನ ಈ ವರ್ಷೋಡು 5ನೇ ವರ್ಷ ಆಂಡವು 5 ದಿನ ಈ ಸರ್ತಿ 30 ಕೂಡ ಇರುವ ಮೆಂಬರ್ನ ಕುಲು ಹೆಚ್ಚು ಎತ್ತದು ಇಂಕುಲ ಆ ಕಾರ್ಯಕ್ರಮ ಮಲ್ತ
ಅಂಚ ಈ ದೇವಸ್ಥಾನ ಎಂಕುಲ ಭಜನಾ ಮಂಡಳಿದ ಹತ್ರನೇ ಒಂದು ಡೆವಲಪ್ ಆತನು ಕೂಡ ಜೀರ್ಣೋದ್ಧಾರ ಆಪಿನಕ್ಕೆ ಸಾಕ್ಷಿ ಬಂಡ ಅವ ಎಂಕಲ ಭಜನಾ ಮಂಡಳಿ ಇತ್ತು 1990 ಎಂಕುಲು ಇತ್ತೆ ತೂಪಿನ ಗುಡಿನ ಎಂಕುಲು ಕಟ್ಟಾದ ಆ ರಕ್ತೇಶ್ವರನ ಗುಡಿ ಪಿರಾಡುಂಡು ಅವು ಪೂರ ಬೊಕ್ಕ ನಾಗಣ್ಣ ಮಾತ ಮಲ್ತ 90 ಭಾರಿ ವಿಜೃಂಭಣೆ ಬ್ರಹ್ಮಕಲಶ ಊಡ್ದಾಕಲು ಪರ ಊಡ್ದಾಕಲ್ನ ಸಹಕಾರಡು ಅವಲ ಭಾರಿ ಪೊರ್ಲುಡು ಆಂಡು 5 ಬೊಕ್ಕ ಎಂಕಲ್ನ ಕುಡ ಎಂಕಲ್ ಒಂಜಿ 16 ವರ್ಷ ಆನಾಗ ಕುಡ ರಾವಡತ್ತ ಬ್ರಹ್ಮಕಲಶ ಅಂಚ ಕೂಡ ಎಂಕಲ್ನ ಒಂದು ಆನಾಗ ಅಪ್ಪೆ ಪನ್ನಂಡು ಕ್ಷೇತ್ರದ ಮೇಯ್ನ್ ಎಂಕಲ್ನ ಯಜಮಾನೆ ಈ ಕ್ಷೇತ್ರದ ಯಜಮಾನೆ ಉಳ್ಳಾಯಿ ಆಯೆ ಒಂದಾದಿತ್ತೇರಿ ಆಯನ ಒಂದು ಜೀರ್ಣೋದ್ಧಾರ ಮಲ್ಪಡ ಹಾಕೊಂಡು ಆಯೆ ಕತ್ತರಳ್ಳಿ ಪಂಡೇರು ಅಂಚ ಅವಳು ಎಂಕಲ್ನ ಅವಳು ಎಂಕಲ್ನ ಉಳ್ಳಾಯ ಇಷ್ಟ ದೇವತ ಅನ್ನಪ್ಪಂಜಿ ಮೈಸಂದ ಅನ್ನಪ್ಪಂಜಿಲಿ 4 ದೈವ ರಾಜನ ದೈವಲ್ಲ ಐತಲ್ಲ ಉಳ್ಳೇರಿ ಅವು ಬೊಕ್ಕ ಇಂಕಲು ಶಿಲಾಮಯ 2016 ಎಂಕಲೆ ಒರಿ ದಾನಿ ತಿಕ್ಕೇರಿ ಶ್ರೀಧರ ಶೆಟ್ಟಿ ಬಾಂಬೆಡು ಒಂದು 6 ಫಾರಿನ್ ಪಂಡಿತಿ ಅಂದು ಮೇರ್ನ ಮಕ್ಕಳನ್ನ ಪೈಕಿ ಚಿಕ್ಕಪ್ಪ ಅಂಚ 6 ಅವೇನ ಕಂಪ್ಲೀಟ್ ಆಯ್ತು ಒಂಜಿ ತಂದ ಅವಳ ಎಣ್ಣೆ ಲೆಕ್ಕನೆ ಆಂಡ್ ಇತ್ತೆ ಪ್ರೆಸೆಂಟ್ ಎಂಚಿನ ಬಂಡ ಎಂಕಲಿಗೆ ಅವು ಪೂರ ದೇವೇರು ಎಂಚಲ ಈ ಥರದ್ದು ಮಲ್ಪಾಯರು ಇತ್ತೆ ಎಂಕಲ ಮರನಿ ಪೋಯಿನ ಒಂಜಿ ಮನವಿ ಬಿಡುಗಡೆ ಮಲ್ದ ಎಂಕುಲು ಇಡೀ ದೇವಸ್ಥಾನ ಪಂಡ ಈ ಗರ್ಭಗುಡಿ ತೀರ್ಥಮಂಟಪ ರಕ್ತೇಶ್ವರ ಗುಡಿ ಪೆರಿಯ ಬೆಲಿಗಲ್ಲು ಉನ್ನೇನು ಪೂರಾ ಮಲ್ಪರೆ 3 ಕೋಟಿದ ಎಸ್ಟಿಮೇಟ್ ಅಪೀಲ್ ರೆಡಿ ಮಲ್ದ ಗೌರ್ಮೆಂಟ್ಗಿತ್ತೆ ಎಂಕುಲು ಆಲ್ರೆಡಿ ಆಯ್ತ ಪೇಪರ್ನ ಮತ್ತು ಕೊಡ್ತಾ ಇತ್ತೆ ಎಂಕಲಿಗೆ ಈ ಜೀರ್ಣೋದ್ಧಾರ ಎಂಕಲಿಗೆ 2000 ಎಂಕಲ್ ಇರ್ತೆ ಸಾಧ್ಯ ಜಿಂದು ಪ್ರಶ್ನೆ ಚಿಂತ ಪನ್ನಾಗ 2025 ಮುಟ್ಟ ಟೈಮ್ ಕೊಡ್ತೇರಿ ನಿಕುಲು ಜಪ್ಪಲೆ ಒಂದು ನಿಗಾಂಟ ಆಪುಂಡು ಬಂದು ಎಂಕಲಿಗೆ ಒಂದು ಧೈರ್ಯ ಕೊಡ್ತೇರಿ ದುಮ್ಮುಲ ಎಂಕಲ್ದ ತಲ ಕಾಸಿತ್ತದ ಪೊತ್ತಿನತ್ತು ಇನ್ನಿತ್ತೆ ಎನಕುಲು ತುಪ್ಪಿನ ದೇವಸ್ಥಾನನೇ ಬೇತೆ ಎಂಕಲ್ ಆನಿ ತೂತಿನ ದೇವಸ್ಥಾನನೇ ಬೇತೆ ಆತ ಅಭಿಪ್ರಾಯ ಹಾಂ ಇಜ್ಜಿ ಈ ಯಾನ್ ನೆತ್ತ ಕುಡು ನಾನು ಈ ಸತ್ಯಧರ್ಮ ದೇವಸ್ಥಾನ ಬಂದು ಓಲ್ಲ ಇದಕ್ಕೆ ಸತ್ಯ ದೇವತೆ ಬಂದು ಬೇತ ದೈವಡುಂಡು ದೇವತೆ ಒಂದಾದ ಬಂಡ ಒಂದು ಮುಖ್ಯ ಧರ್ಮಸ್ಥಳ ಬೀಡು ಬಂದು ಈ ಊರ್ದ ಪುದಾರ್ ನೆಕ್ ರೆಕಾರ್ಡ್ ಎಂಕಲ್ಡೆ ರೆಡಿ ಉಂಡು ಕುಲಾಯ್ಡು ಉಂಡು ಆಂಡ ಎಂಕುಲು ಇನ್ನೀಗಿಲ ನೆತ್ತ ಈ ಊರ್ದ ಪೋಸ್ಟ್ ಆಫೀಸ್ ದುಂಬು ಪುದಾರಿ ಧರ್ಮಸ್ಥಳ ಈ ಊರ್ದ ಪುದಾರಿ ಇತ್ತೀನಿ ಈ ಊರ್ದ ಒರಿಜಿನಲ್ ಪುದಾರಿ ಧರ್ಮಸ್ಥಳ ಮುಖ್ಯ ಧರ್ಮ ಬೀಡಿನ ತೆಂಗು ಪಾಡ್ದತೆ ಒಂದು ಧರ್ಮಸ್ಥಳ 5 ಬೊಕ್ಕ ದುಂಬುಲ್ ಇರ್ನ ರೆಕಾರ್ಡ್ ಮಾತೊಂಡತೆ ಜಾಗದ ಐಟುಂಡು ಮಂಗಳೂರು ತಾಲೂಕು ಸುರತ್ಕಲ್ ಗ್ರಾಮದ ಧರ್ಮಸ್ಥಳ ಬಂದುಂಡು ಅವು ಎಂಕಲ ರೆಕಾರ್ಡ್ ಉಂಡು ಆ ರೆಕಾರ್ಡು ಎಂಕು ದೆತ್ತೀತ ಎಲ್ಲ ಕ್ವಶನ್ ಮಲ್ತಿನ ಬೋರ್ಡ್ ಮನ್ಪಿನ ಉದ್ದೇಶಡು ಎಂಕುಲ ಪೂರ ದೆತ್ತೀತ ಪೂರ ಇಷ್ಟು ಉಂಡು ಇನ್ನೀಗಿಲ ಜಾತ್ರೆ ಹಿಡಿದು ದುಂಬು ಮುಲ್ತ ಜಾತ್ರೆ ಎಂಕಲ್ನ ಹೆಚ್ಚು ಮೇಷ ಮಾಸ ಶುದ್ಧ ಚತುರ್ದಶಿ ದಾನಿ ಎಂಕಲ್ಲ ಮುಲ್ತ ಫಿಕ್ಸ್ ಅವು ಜಾತ್ರೆ ಆನೆ ಹೂವು ದಿನ ಅಂದ್ರೆ ಅವು ಆನೆಯೇ ಆವಡು ಜಾತ್ರೆ ಹೂವಿಗೆ ಬರ್ಪಿನವು ನಿಘಂಟು ಜಾತ್ರೆ ಆನೆಯ ಜಾತ್ರೆ 5 ದುಂಬು ಧರ್ಮಸ್ಥಳ ಹೋದು ಕಾಣಿಕೆ ಪಾಡ್ದು ಬರೋಡು ದಾಯಪಂಡ ಒಂದು ಮೆಗಿದಿ ಪಲಿ ಜಾಗ ಒಂದು ಮುಖ್ಯ ಧರ್ಮಸ್ಥಳ ಅವು ಕುಟುಂಬ ಧರ್ಮಸ್ಥಳ ಅವು ಸಾಗರಾತನ ಎಂಕುಲಿಂದ ತಂಚಾದೈತ ಬಗ್ಗೆ ಎಂಕುಲ್ದಲ್ಲ ಪಾತ್ರೆ ಪೂಜ ಎಂಕಲೆ ಬೊಕ್ಕ 5 ಪಂಪಿನಕ್ಕೆ ಎಂದಿನ ಹತ್ತಂದೆ ಬೊಕ್ಕ ಎಂಕಲ ಪ್ರಶ್ನೆ ಚಿಂತನೆ ಒಂದು ಗೊತ್ತಿತ್ತಿನೆಟ್ಟು ಎಂಕಲೆ ಗೊತ್ತಾನೆಟ್ಟು ಎಂಕುಲು ಇತ್ತೆ ಬೋದು ಕಾಣಿಕೆ ಪಾಡ್ದು ಬರ್ಪ ಆಂಡ ಎಂಕಲ್ನ ಆಗ 65 ಹೆಗಡೇರ್ನಕುಲು ಹೆಲ್ಪ್ ಮಲ್ದೇರಿ 5 ಬೊಕ್ಕ ಎಂಕಲು 90 ಮಲ್ಪುಣಗಲ ಎಂಕಲಿಗೆ ಹೆಲ್ಪ್ ಮಲ್ದೇರಿ ಅಲ್ತದ ಕಾಣಿಕೆ ಕೊಡ್ತೇರಿ 2016 ಎಂಕುಲು ಪೋಂಡ ಒಂಜಿ ಕಾಣಿಕೆ ಒಂಜಿ ಕೊರ್ಪೇರಿ ದಲ್ ತೊಂದರೆ ಹೆಗಡೇರು ಕೊರಂತೇರಿ ಅಂಚ ಹಾಂ ಪ್ರಧಾನ ಶಕ್ತಿ ಪರಿವಾರ ಶಕ್ತಿ ಒಂದು ಹೆಚ್ಚಾದ ನಮ್ಮಲ್ಲಿ ಗಣಪತಿಯ ಹೆಜ್ಜಿ ಮೂಲು ದಾಲೆಜ್ಜಿ ಮೂಲು ದುರ್ಗೆ ರಕ್ತೇಶ್ವರಿ ಇತ್ತ ಕುಡೊಂಜಿ ವಿಷಯ ನೆಟ್ಟು ಇಂಜಿನಾತನ ಬಂಡ ಈ ಸರ್ತಿದ ನೇನು ಜೀರ್ಣೋದ್ಧಾರ ಮಲ್ಪುಣ ಜಪ್ಪನಾಗ ಎಂಕುಲ ಸತ್ಯಧರ್ಮ ಇರು ಪಂಡರತೆ ಅವು ಇತ್ತಲ್ಲ ಅವಳು ದೀಪ ಹೊತ್ತೊಂದೆಲ್ಲ ಅವಳು ಅಲ್ಲಿ ಓಲ ಕಾರ್ನರ್ ದೀತ ಅವೇನಿತ್ತೆ ಮನಸ್ಸಿಡು ಎನ್ನು ಚಿಂತನೆ ತಂತಿರ್ಲವೇನೊಂದು ಮಲ್ದೇರು ಆ ಪುದರ್ ಸತ್ಯ ಧರ್ಮ ಉಂಡತ್ತೆ ಅದು ಸತ್ಯ ದೇವತೆ ಬಗ್ಗೆ ಧರ್ಮ ದೇವತೆ ಮನ್ಪಿನ ರೆಕಾರ್ಡ್ ಉಂಡು ಅವು ಅವೇನಾಯ್ತು ಒಂದು ಮಲ್ದ ಒಂದು ಇಂಜಿನ ಗೊತ್ತುಂಡೆ
ಮೂಲು ನೆಕ್ ನಡೆ ಬಂದಿತ್ತು ಧರ್ಮ ಚಾವಡಿ ಧರ್ಮ ಅವಳೆಂಚ ನಿಲ್ಲಾಡಿ ಬೀಡು ಅಂಚ ಧರ್ಮ ಚಾವಡಿ ಇತ್ತು ಆ ಚಾವಡಿಡು ಬ್ರಾಹ್ಮಣರು ಶ್ರೀಚಕ್ರದೀದು ಆರಾಧನೆ ಮಲ್ತಂತಿನ ಶಕ್ತಿಯೇ ಒಂದು ಆಯ್ತು. ಒಂದು ಸತ್ಯಧರ್ಮ ಇನ್ನು ಪುದರ್ದು ಪರತೆ ಅವು ಇತ್ತ ಅವಿನ ಅಲ್ಪ ದೀತ ದೇವ್ರ ಅಂದ ಅವು ಉಂಡು ಅವನು ಆಯ್ತಾ ಟೈಮ್ ಬಂದಾಗ ಅವು ಆಯ್ತಾ ಅವಳ ಡೆವಲಪ್ ಬರ್ಪುಡು ಅಂಚ ಮೂಲು ನವರಾತ್ರಿ ಇಂಚ ಹಾಂ ನವರಾತ್ರಿ ಮೂಲು ಸುರುತ್ತ ನವರಾತ್ರಿ ದಾನಿ ಎಂಕಲು ಕೊರಲ ಪೊಗ್ಗವ ತೆನೆ ಸುರುತ್ತ ದಿನ ತೋರಣ ಮೂರ್ತ ಮುರ ಮಲ್ತು ಮತ್ತು ಕೊರ್ಪ 5 ಬಕ್ಕ ಮಧ್ಯಾಹ್ನ ಮಹಾಪೂಜೆ ಹಾಪುಡು. ಮಹಾಪೂಜೆ ಆಗ್ಬೇಕ ಫುಲ್ ಊರ್ದಕ್ಕೆ ಸಾಧಾರಣ 1,000-2,000 ಜನ ಮಟ್ಟ ಬರ್ಪೇರು ಒಣಸಿಗೆ ಅನ್ನ ಅಂಚಿನ ಕ್ರಮ ಇಜ್ಜಿ ಅವು ಇಜ್ಜಿ ಮುಳ್ಳು ಒಣಸ ಅನ್ನ ಪ್ರದ್ದೆ ತಂದು ಒಣಸು ಮಲ್ತದೆ ಪೋಪೇರಿ ಅಂಚೆನೆ ಬೈಯಾಡು ಕೂಡ ಮಹಾಪೂಜೆ ಉಂಡು. ಮಹಾಪೂಜೆ ಆದ ಬಕ್ಕ ಒಂದು ಭಜನೆ ಉಂಟು ಆಜೇರ್ದು 2 ಗಂಟೆ ಮುಟ್ಟ ಬೇತೆ ಸಂಘದ ಅಕ್ಕಳು ಬರ್ತದೆ ಅಕ್ಕಳು ಭಜನೆ ಮಲ್ಪೇರು 2 ಗಂಟೆ ಭಜನೆ ಮಲ್ಪೇರು 5 ಬಕ್ಕ ಮಹಾಪೂಜೆ ಹಾಕೊಂಡು ಟಿಫಿನ್ ಉಂಟು ಟಿಫಿನ್ ಆದ ಪೂರ ಫಲಾರ ಅದು ಪೋಪೇರು ಬಕ್ಕ ಪೂಜೆ ಒಂದು ಕುಂಕುಮಾರ್ಚನೆ ಉಂಟು ಕರ್ಪೂರ ಆರತಿ ಉಂಟು ಹೂವಿನ ಪೂಜೆ ಉಂಟು ಬಕ್ಕ ನವರಾತ್ರಿ ವಿಶೇಷ ಪೂಜೆನೆ ಅಂದು 5 ಬಕ್ಕ ರಂಗಪೂಜೆ ಮತ್ತು ಉಂಟು 5 ಬಕ್ಕ ಒಂದು ಲಲಿತ ಪಂಚಮದಾನಿ ಕಂಪಲ್ಸರಿ ಆನಿ ಒಂದು ಚಂಡಿಕ ಹೋಮ ಐಕ್ ಆಲ್ರೆಡಿ ಒಂದು ಸಾಧಾರಣ ಸುಮಾರು ವರ್ಷ ಬುಕ್ ಆದೆ ಉಂಡವು ಅಂಚ ಬಕ್ಕ ನವಟೇರೆಲ್ಲ ಬೋರ್ಡು ಬೇತ ದಿನಟ್ಲ ಮಲ್ಪ ಈಜಿಂದ ಎಂಕಲ್ ನಮ್ಮದು ತಂತ್ರಿಲು ನರಸಿಂಹತಂತ್ರಿ ಕುಡುಪು ವೇದಮೂರ್ತಿ ನರಸಿಂಹತಂತ್ರಿಲು ಈತ ಆರೆ ಒಂದೇನು ಆ್ಯಕ್ಚುಲಿ ಎಂಕಲಿಗೆ ಮಾರ್ಗದ 1990 ಎಂಕಲೇದು ಅಲ್ಲಿಗೆ ಅನುಭವ ಇತ್ತಿಜಿ 1 ವರ ಆತಿನ ದೇವಸ್ಥಾನ ಉಂದಾಣತೆ 5 ಬಕ್ಕ ರೀಯವಿನ ಮಲ್ಪಟ್ಟ ಎಂಕಲಿಗೆ ಸುರತ್ಕಲ್ ಎಂಕಲ ಗ್ರಾಮ ದೇವಸ್ಥಾನದ ಸದಾಶಿವ ಮಹಾಗಣ ದಾಸಮಯ್ಯರ್ ಎಂಕಲಿಗೆ ಫಸ್ಟಿಗೆ 6-15 ಯಾವ ದುಮ್ಮದ ಪರ ಗುಡಿತ ಉಲಾಯ್ಡು 3 ಗಂಟೆಗಳು ದೇರು ದುರ್ಗಾ ನಮಸ್ಕಾರ ಪೂಜೆ ಮಲ್ಪಾರೆ 3 ಗಂಟೆಗಳು ಪ್ರತಿ ಸಂಕ್ರಾಂತಿಗೆ 6 ಹಿಂದಕ್ಕೆ ಪದ್ರಾಡು ಮಲ್ಪಡು ಬಂತೇರಿ 15 ಮಲ್ಪಣಾಗನೇ ಜೀರ್ಣೋದ್ಧಾರ ಆಗ್ತಾನೆ ಪದ್ರಾಡು ಜೀರ್ಣೋದ್ಧಾರ ಆಯ್ಕು ಮಲ್ತೀನಿ ಅಂಚ ಅಕ್ಕಲ್ನ ಮತ್ತು ಸಹಕಾರಡು ಆ ತಂತ್ರಿನ ಸಹಕಾರ ಆಕಲೆ ಮತ್ತು ನೆನಪಾಡು ಹಾಕೊಂಡು ಬಕ್ಕ ಇಂಕಲೆ ಮಾರ್ಗದರ್ಶನ ವಿಠ್ಠಲ್ ಪ್ರಭುಗಳು ಒಂದಂಜಿತ್ತೇರಿ ಬಕ್ಕ ನಮ್ಮ ಪುನರೂರು ಹರಿಕೃಷ್ಣ ಪುನರೂರು ಆರ್ಲ ಎಂಕಲೆಗೆ ಆ ಟೈಮುಡು ಮಸ್ತು ಜನ ಇತ್ತೇರಿ ಎಂಕಲೆಗಿತ್ತೆ ಅಕಲೆಲ್ಲ ಬರೋ ಪ್ರಯಾಣಿ ಅಕಲೆ ಈ ಸಮಯ ಇತ್ತೇನೆ ಹಾಂ ಇತ್ತೆ ಬರೋದು ಎಂಕಲೆಗೆ ಗುರ್ತಾಜಿ ಇತ್ತೆ ಏರು ಬರ್ಪೇರು ಮಕ್ಕಳು ಇತ್ತೆ ತೂಪತಿ ಎದುರು ಎಂಕಲೆಗೆ ಗುರ್ತಾಜಿ ಬರ್ಪೇರು ಪೋಪೇರು ಪ್ರಸಾದ ಎತ್ತಂದು ಪೋಪೇರು ಇತ್ತ ದುಂಬದ ವಿಶೇಷ ಮೂಲ ಪರಕ್ಕೆ ಬಂದಾಗ ರಂಗಪೂಜೆನೇ ಜಾಸ್ತಿ ರಂಗಪೂಜೆ ಬಕ್ಕ ಹೂವಿನ ಪೂಜೆ ಬಕ್ಕ ಸರ್ವೇ ಸೇವೆ ಉಂಟು ಐದು ಸರ್ವೇ ಸೇವೆ ಬಕ್ಕ ನೇಮ ಸ್ಥಾಪನೆ ನಾನು ಪೂರ ಬಕ್ಕ ಗುಳಿಗೆ ಉಂಡು ಅವೇನಂತ ಈತೋರ್ತು ಬಂತಿಜಿ ಅವತ್ತೆ ತಪ್ಪಾಪು ನಾನು ನಾಗೇನು ಗುಳಿಗೆ ಉಂಡು ಹಾಂ ಸಂಕ್ರಾಂತಿ ಬಟ್ರೆ ಅವು ಪೂರ ಬಟ್ರೆ ಮಲ್ಪೋಡು ಅಂಚ ಉಳ್ಳಯನ ಇಷ್ಟ ದೇವತೆ ಮೂಲ ಮೈಸಂದೆ ಪಂಜುರ್ಲಿನ ನೇಮೋತ್ಸವದ ಟೈಮುಡು ಕಂಡಿಗೆ ಬೀಡುದು ಆದಿತ್ಯ ಮುಕ್ಕಾಲ್ದಿಲ್ಲ ಶಶಿತ್ತಲ್ದ ಕಾಂತುಲ ಕಣ್ಣನ್ನೆಲ್ಲ ಬತ್ತು ಸುಧಾರ್ತು ಕೊರ್ಪೇರು ಹಾಕೊಡು ಬತ್ತ ಎಂಕಲೆ ಸುಧಾರ್ತು ಕೊರಂತೇರು ನಮೋ ದೇವಿ ಮಹಾದೇವಿ ಶಿವಾಯಿ ಸತನಮ ನಮೋ ಪ್ರಕೃತಿ ಭದ್ರಾಯ ನೀತಾಪನದಾತ್ಮ ದುರ್ಗನ ಸಾನ್ನಿಧ್ಯ ಧರ್ಮಕ್ಷೇತ್ರ ಅಂತ ಧರ್ಮದೇವತೆಗಳು ಸತ್ಯಧರ್ಮ ಅಂತ ದೇವಿಗೆ ಸತ್ಯಲ ಧರ್ಮಲ ಒಟ್ಟಿಗಿತ್ತಿನ ದೇವಿ ಶಕ್ತಿ ಅಂತ ಎಡ್ಡ ಕಾರಣಕ್ಕಿತ್ತಿನ ದೇವಿಯರಂತ ಈ ಕ್ಷೇತ್ರಕ್ಕೆ ಬರ್ತದೆ ಹಲವಾರು ಜನಗಳು ಆಕಳ ಮನೋಭೀಷ್ಟ ಯಾವುದು ಉಂಡ ಒಂದು ಪ್ರಾರ್ಥನೆ ಮಾಡ್ತಂತಿದ್ದಾರೆ 5 ಪ್ರಕಾರ ಅಭೀಷ್ಟ ಸಿದ್ಧ ಉಂಟುಂಡು ಅಂಚನೆ ಕಷ್ಟಕಾಲ ಅಂಟು ಬಂದಾಗ ಸಾನ್ನಿಧ್ಯ ಬರ್ತದೆ ಆ ಅಪ್ಪನ ಕೈ ತೋಳು ಆಕಳು ಮನೋದ ಭಾವನೆಯನ್ನು ಮನಸ್ಸು ಕಷ್ಟವನ್ನು ಆಕಳು ಪನ್ನೊಂಡ ಐಕು ಪರಿಹಾರ ಸಿಕ್ಕುಂಟುಂಡು ಅಂಚನೆ ಮಿಗತಾ ಜನಗಳಿಗೆ ಈ ಕ್ಷೇತ್ರದ ಬಗ್ಗೆ ಗೊತ್ತಿದ್ದು ಬರ್ತದೆ ಸೇವೆ ಮಲ್ತಂತು ಮಸ್ತ್ ಜನ ಪರಿಹಾರ ಮಂದಿರಗಳ ಪರಿಹಾರ ಸಿಕ್ಕನ ಕ್ಷೇತ್ರದ ಬಗ್ಗೆ ಕಾರಣಿಕೆ ಬಗ್ಗೆ ಮತ್ತು ಆಡಳಿತ ವಿಷಯ ಪಂಡೇರು ಅವಳು ದೇವರನ ಬಗ್ಗೆ ಪಡ ಬಂಡ ಸಂಪೂರ್ಣ ಕಾರಣಿಕೆ ಮಾತ್ರ ಮೂಳು ದೇವರನ್ನು ಅಖಂಡ ಕಾರಣಿಕೆ ಮಸ್ತ್ ಕಾರಣಿಕೆ ಉಂಡು ಅಂತ ಪನೋಡಿ ಇದರ ಧರ್ಮ ಊಡುಂಡ ಅವಳು ದೇವರು ತಿರುಗಾರೆ ದೇವರನ್ನು ಸುವೋಡು ಬಂಡ ನಮ್ಮ ಧರ್ಮ ಕಾರ್ಯಕ್ರಮ ಅಂಟೆ ಸುವೋಡು ಉಂಟು
ಧರ್ಮಕ್ಷೇತ್ರ ಅಂತ ಧರ್ಮಕ್ಷೇತ್ರ ಬಣ್ಣ ಮೂಲ ಧರ್ಮಸ್ಥಳ ಅಂತ ಅಂಚನೆ ಎಂದುಲ ಧರ್ಮಸ್ಥಳ ಅಂತ ಒಂದು ಭಾಗ ಅನ್ನತ್ತಾವರ ಧರ್ಮದ ಕ್ಷೇತ್ರದ ಧರ್ಮ ದೇವತೆ ಬಳಿ ಈ ಧರ್ಮ ದೇವತೆ ಕೈತೋಳು ಪೂಜೆ ಪುನಸ್ಕಾರ ಸತ್ಯ ತ್ರಿಕಾಲ ಪೂಜೆ ನಿರಂತರ ನಡುತ್ತುಂಟು ನವರಾತ್ರಿ ಪೂಜೆಗಳು ವಿಶೇಷವಾದ ನಡುತ್ತುಂಟು ಅಂಚನೆ ಶ್ರವಣ ತಿಂಗಳ ಸಿಂಹ ಮಾಸ ಅಂತಲ ವಿಶೇಷವಾದ ಸೇವೆಗಳು ಮಂತ್ರ ನಡ್ಕೊಂಡು ಸೇವೆದಾರರು ಪೂಜೆ ಕೊಂಡು ಮಂತೆಲ್ಲ ನವರಾತ್ರಿದು ಫಲ ಮಂತ್ರಗಳ ಫಲಾನುಭವಿಗಳು ಮಂತ ಆಕಳು ಅನುಭವ ಪಣ್ಣಾಗ ಅರ್ಚಕ ರಾತ್ರಿ ಅಂಕಲು ಒಂಜಿ ಭಾರಿ ಒಂದು ಸಂತೋಷ ದೇವರನ್ನ ಒಂಜಿ ಕಾರ್ಣಿಕೆನೆ ಜನಗಳಿಗೆ ಸೂಜೋಪಣ ಅರ್ಚಕರನ ಕರ್ತವ್ಯ ಅಂಚನೆ ಅರ್ಚಕರನ ಪಾತ್ರೆ ಮೇರೆಗೆ ಮಂತ ಸೇವೆಗಳು ಕೊಂಡಾಕಲಿಗೆ ಮಂತ್ರಗಳ ಆ ದೇವಿ ನಿರಂತರ ಆಗಲಿನ ಕೈಪತ್ತಿಯಳು ಕಾಪಾಡುವಂತ ಇಂಚಿದ ನಿದರ್ಶನ ಮಸ್ತುಂಡು ಮೂಳು ವಿಶೇಷವಾದ ಈ ಕ್ಷೇತ್ರಕ್ಕೆ ಉತ್ತರೋತ್ತರ ಕಾಲ ದುಂಬುದ ಕಾಲ ಒಂಜಿ ಬ್ರಹ್ಮಕಲಶಾಪನ ಶಿಲಾಮಯ ಆವಡುವಂಥ ಸಂಕಲ್ಪ ಪ್ರಕಾರ ಎಂಕುಳು ಮಂತ್ರ ಎಲ್ಲ ಒಗ್ಗಟ್ಟು ಸೇರಿತು ಬರ್ಪಿ 2025 ಒಂಜಿ ಬ್ರಹ್ಮಕಲಶಂಪುಣ ಶಿಲಾಮಯ ಮಲ್ಪಡುವಂಥ ಸಂಕಲ್ಪ ಇನ್ಕಳಿಗೆ ಮಂತ ಮತ್ತು ಆಡಳಿತಗಳು ಆಯ್ತು ಬಗ್ಗೆ ಪಂಡಿರು ಅಂಚನೆ ದಾನಿಗಳು ಧರ್ಮದೇವತೆಗೋಸ್ಕರ ದೇವರ ಮಿತ್ತು ಅನುಗ್ರಹಕ್ಕೋಸ್ಕರ ಪಡೆಯುವ ಮಕ್ಕಳಿಗೆ ಸರ್ವತ್ರ ಹಿಡಿಗೆ ಬರ್ತದೆ ಆ ಭವಿಷ್ಯತ್ತಡ ಆ ಶಿಲಾಮಯಂಕ ಮಂತೆಲ್ಲ ಭಾಗಿಯಾಗೋಡು ಪ್ರತಿ ಒಂಜಿ ಕಲ್ಲಿಡ್ಲ ನಮ್ಮ ಒಂಜಿ ಹೃದಯ ಇದ್ದಿತ್ತು ನಮ್ಮ ಹೃದಯದ ಭಾವನೆ ಇತ್ತಿತ್ತು ನಮ್ಮ ದೇವರ ಕೈತಲು ಉಳ್ಳ ಪಂಡ ಭಾವನೆ ಬರಲು ಪಂಡ ಆ ಬ್ರಹ್ಮಕಲಶದ ಶಿಲಾಮಯಂಕ ಮಂತ ಭಾಗಿಯಾವಡುಂತು ಎಂಗಳು ಮಂತೆಲ್ಲ ಇಂಕ್ಲಿನ ಮಂತೆಲ್ಲ ಕೇಳುವಂತೆಲ್ಲ ಪ್ರಾರ್ಥನೆ ಮಾಡ್ಕೊಂತಿಲ್ಲ ಅಂಚನೆ ದೇವರ ಅನುಗ್ರಹ ಸರ್ವತ್ರ ಮಂತ್ರೆಲ್ಲ ಸಿಕ್ಕೋಡುಂತೆ ಆ ದೇವಿನ ಸತ್ಯಧರ್ಮ ದೇವಿನ ರೂಪಂಡಿತಿನ ದುರ್ಗಾಪರಮೇಶ್ವರಿ ನವರಾತ್ರಿ ಪರ್ವಕಾಲ ಅಂತ ಯಥಾಶಕ್ತಿ ಪ್ರಾರ್ಥನೆ ಅನಿಸುತ್ತೆ ನಿತ್ಯ ನಿರ್ಮಲೆ ನಿಗಮರೂಪಳೆ ನಿತ್ಯ ನಿರ್ಮಲೆ ಈ ಕ್ಷೇತ್ರದ ನವಮಿ ಸಂಭ್ರಮನು ತೂಯಿನ ಮಾತೆರೆಗ್ಲ ದೇವಿನ ಅನುಗ್ರಹ ತಿಕ್ಕಡು ಪಂದ್ರದು ನಮ್ಮ ಪ್ರಾರ್ಥನೆ ನಿತ್ಯ ನಿರ್ಮಲೆ ನಿಗಮರೂಪಳೆ ಪೊರೆಯೇ ಸಂತತ ಸತ್ಯದೇವತಾ ಮಾತಾ ಧರ್ಮದೇವತಾ ಸತ್ಯದೇವತಾ ಮಾತಾ ಧರ್ಮದೇವತಾ ಮಾತಾ ಧರ್ಮದೇವತಾ ಮಾತಾ ಧರ್ಮದೇವತಾ ಈ ಕಾರ್ಯಕ್ರಮದ ಪ್ರಾಯೋಜಕರು ಸೈಕಲ್ ಪ್ಯೂರ್ ಅಗರಬತ್ತಿ, ಸಹ ಪ್ರಾಯೋಜಕರು ನಿಪಾನ್ ಪೇಂಟ್, ಅಮೃತ್ ನೋನಿ, ಸನ್ ಪ್ರೀಮಿಯಂ ರಿಫೈನ್ಡ್ ಸನ್ಫ್ಲವರ್ ಆಯಿಲ್, ಸಂತೋಷ್ ರೈಸ್, ಸದ್ಗುರು ಆಯುರ್ವೇದ ಗ್ರಾಮ್ ಫ್ಲೋರ್ ಸೋಪ್, ಕಸ್ತೂರಿ ಟೀ, ಸತ್ಯನಾಥ್ ಸ್ಟೋರ್ ಬ್ರಹ್ಮಾವರ, ಕಲ್ಬಾವಿ ದ ನ್ಯಾಚುರಲ್ ಚಾಯ್ಸ್.